ಹಾಯ್ ಮತ್ತೆ ಫ್ರೆಂಡ್ಸ್ ಎಂಚೆಲ್ಲರೂ ನೋಡ್ಕೊಂಡು ಬೇಕಾದ್ರೆ ಮಾತಾಡ್ರ ಮೀಡಿಯಂ ಮಾಡ್ಕೊಳ್ಳಿ. ಇನ್ನೊಂದು ಫಸ್ಟಿಗೆ ಆನೆ ಸ್ವಲ್ಪ ಕುಡ್ಲದ ಜಾಸ್ತಿ ಫೇಮಸ್ ನೀರು ತಿಂಡಿ ಆಯ್ನ ಇಡಬೇಕು. ಬನ್ಸ್ ಎಂಚ ಮನ್ಪು ನಿಮ್ ಬಿಸಿ ತೊಜಿಪಾಂದುಲ್ಲೆ ಬಿಸಿ ಇದ್ದಾಗ ಇದು ಹಾಕ್ಬೇಕು ಮಸ್ತ್ ಈಸಿ ನೋಡಿ, ಈ ಥರ ಬೊಕ ಕಲರ್ ಬರಬೇಕು. ಹಿಂಗೆ ಮಸ್ತ್ ಟೈಮ್ ಬೋರ್ಡ್ ಅಂದ್ರೆ ಇಜ್ಜಿ ಈಸಿಯಾದ ಮನ್ಪೊಲಿ ಒರ್ತಿ ಇತ್ತಂಡಲ್ಲ ಮನ್ಪೊಲಿ ಅಂಚಿನ ತಿಂಡಿ ಮಸ್ತ್ ಟೇಸ್ಟ್ ಆದಿಪ್ಪಂಡು ನಿಕ್ಲೆಲ್ಲ ಟ್ರೈ ಮನ್ಪುಲೆ ಇಂದು ಎಂಚ ಮನ್ಪುನೆ ಅಂದು ಯಾನಿ ವೀಡಿಯೋ ತೊಜಿಪವೆ ನೆಕ್ ದಾದ ಪೂರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಒಂದು ಮತ್ತು ಸ್ಟಾರ್ಟ್ ಮನ್ಪುಗ ಮುಲ್ಪಯನ ಒಂಜಿ ಬೌಲ್ ದೆತ್ತೊಂದೆ ಐಕ್ ಮಸ್ತ್ ಪರ್ಂದ್ ಬಾರೆದ ಪರ್ಂದ್ ದೆತ್ತೊನೊಡು ಊರುಡು ಪಂಡ ಮೈಸೂರ್ದ ಪರ್ಂದ್ ಮಸ್ತ್ ಲಾಯ್ಕ್ ಆಪುಂಡು ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡು ಆಂಡ ಮುಲ್ಪ ಅವು ತಿಕ್ಕುಜಿ ಜರ್ಮನಿಡ್ ಐನ ಹಿಡ್ದದ್ ಯಾನ್ ಮುಲ್ಪ ಅವು ಪರ್ಂದ್ ತಿಕ್ಕೊಂಡು ಐನ್ ಯೂಸ್ ಮಂತೊಂದುಲ್ಲೆ ಇಂದು ನೆಕ್ ಪುದರ್ ಗೊತ್ತುಜಿ ಎಂಕ್ ಅಂಡ ಲಾಯ್ಕ್ ಇಪ್ಪುಂಡು ಈ ಪರ್ಂದ್ ಮಸ್ತ್ ಪರ್ಂದ್ ತಿಪ್ಪುಡು ಅಪಗ ಇಂದು ಬನ್ಸಸ್ ಲಾಯ್ಕ್ ಆಪುಂಡು ಬೊಕ ನೆನ್ ಮಸ್ತ್ ಪುರ್ಂಚೋಡು ಈಜಂಡ ಒಂಜಿ ಸ್ಪೂನ್ಡು ಐನ ಫುಲ್ ಪುರ್ಂಚಿನ ಸ್ಮ್ಯಾಶ್ ಮನ್ಪೊಡು ಅಪಗ ಅವು ಗಂಟು ಗಂಟು ಪೂರ ಬೊರಿಯರೆ ಬಲ್ಲಿ ಅಂಚ ಇಂಚ ಎಲ್ಲೆಲ್ಲ ಪೀಸ್ ಮಂತದ್ ಬೊಕ ಐನ ಸೋಕು ಸ್ಮ್ಯಾಶ್ ಮನ್ಪೊಡು ಗಂಟು ಗಂಟು ಒರಿಯಂಡ ಎಡ್ಡೆ ಆಪುಜವು ಅವು ನೀರ್ದ ಲೆಕ್ಕನೆ ಆವೊಡು ನಮಕ್ ನಿಕ್ಲೆ ಪೂರ ಗೊತ್ತಿಪ್ಪು ಬನ್ಸ್ ಎಂಚ ಮನ್ಪುನಿಂದ್ ಆಂಡಲ ಮಸ್ತ್ ಈಸಿ ಆದ್ ಮನ್ಪೊಲಿ ನಿಕ್ ಮಸ್ತ್ ಟೈಮ್ ಪೂರ ಬೋಡ ಒಂದಿಜ್ಜಿ ಇತ್ತೆ ಒಂಜಿ ಚಮಚ ಚೌಂಟ್ ಇಂಚಿನ ಪೋರ್ಕ್ ದಲಕನೆ ಇತ್ತಂಡ ಐಟ್ ಸ್ಮ್ಯಾಶ್ ಮನ್ಪುಲೆ ಇಜ್ಜಂಡ ದಾದ ಮನ್ಪೊಡಂಡ ಮಿಕ್ಸಿಗೆ ಪಾಡ್ದು ಸ್ಮ್ಯಾಶ್ ಮಂತನಾಂಡ್ ದಾಲ ಐಜಂಡ ಮಿಕ್ಸಿಗೆ ಎಲ್ಯ ಮಿಕ್ಸಿಗೆ ಪಾಡ್ದು ಸ್ಮ್ಯಾಶ್ ಮಂತನಾಂಡ್ ಬಟ್ ಮಸ್ತ್ ತೆಳು ಗಂಟು ಗಂಟು ಪೂರ ಪೋದು ಒಂಥರ ನೀರು ನೀರು ಆದಿಪ್ಪುಂಡು ಅಂಚ ಆವೊಡು ಅಪ್ಪಗ ಲಾಯ್ಕ್ ಆಪುಂಡು ಬನ್ಸ್ ಇದೆ ಯಾನ್ ಪೂರ ಸ್ಮ್ಯಾಶ್ ಮಲ್ತೊಂದುಲ್ಲೆ ಇಂಚನೆ ಕೈಟ್ಲ ಮನ್ಪೊಲಿ ಕೈಟ್ಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಕೈಟ್ಲ ಮಂತಂಡ ಲಾಯ್ಕ್ ಆಪುಂಡು ಒಂದಿತ್ತೆ ಫುಲ್ ಸ್ಮ್ಯಾಶ್ ಆವೊಂದುಂಡು ತುಲೆ ನೀರು ಐಲ್ಕನೆ ಆಪುಂಡು ಇಂಚ ಆವೊಡು ಬಟ್ ಮೈಸೂರು ಪರ್ಂದ್ ಮಸ್ತ್ ಲಾಯ್ಕ್ ಟೇಸ್ಟ್ ಮಸ್ತ್ ಎಡ್ಡೆ ಇಪ್ಪುಂಡು ನಿಕ್ಲೆಗ್ ಗೊತ್ತಿಪ್ಪು ಬಟ್ ಮೂಲ್ ತಿಕ್ಕುಜಿ ದಾಲ ಅನ್ಪಿರ ಆಪುಜದ ವಾ ಪರ್ಂದ್ ತಿಕ್ಕೊಂಡು ಐಟ್ ಬನ್ಸ್ ಮನ್ಪುನಿ ದಾಯೆ ಪಂಡ ಜರ್ಮನಿಡ್ ಪೂರ ನಾಕ್ ಬನ್ಸ್ ತಿನ್ನೋಡು ಪಂಡ ಒಲ್ಲ ತಿಕ್ಕುಜಿ ವಾ ಇಂಡಿಯನ್ ಶಾಪ್ ರೆಸ್ಟೋರೆಂಟ್ಲ ನಾಕ್ ತಿಕ್ಕುಜಿ ಮೂಲೆ ಯಾನ್ ಸಕ್ಕರೆ ಪಾಡೊಂದುಲ್ಲೆ 3 ಟೇಬಲ್ ಸ್ಪೂನು ನಿಕ್ಲ ಬೋಡನ್ ಜಾಸ್ತಿ ಪಾಡೊಲಿ ಬಟ್ ಪರ್ಂದ್ ಜಾಸ್ತಿ ಚೀಪೆ ಇತ್ತಂಡ ಯಾವುಂಡು ನಾಕ್ ಜಾಸ್ತಿ ಬೋಡು ಒಂದಿಜ್ಜಿ ಬೊಕ ಬನ್ಸ್ ಮಸ್ತ್ ಚೀಪೆಲ ಎಡ್ಡೆ ಆಪುಜಿ ಅದ ಚೀಪೆ ಇಪ್ಪೊಡು ಮೂಲೆಯನ ಒಂದು ಬ್ರೌನ್ ಶುಗರ್ ಅಂದಿಪ್ಪುಂಡು ಅಂಚಿನ ಶುಗರ್ ಪಾಡೊಂದುಲ್ಲೆ ಸಕ್ಕರೆ ಬೊಕ ಚೂರು ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಆತು ಉಪ್ಪು ದೆತೊನೊಡು ಐನ್ ಸೋಕು ಸ್ಮ್ಯಾಶ್ ಮನ್ಪೊಡು ಇಂಚ ಅಪ ನೀರು ಬುಡ್ಪುಂಡು ಈ ಸಕ್ಕರೆ ಪೂರ ಕರಗೊಡು ಅಪಗ ಒಂಥರ ನೀರು ಇಂಚ ನೀರು ಬುಡ್ಪುಂಡು ತುಲೆ ಇಂಚ ನೀರು ಬುಡೋಡು ಅಂಚಾದ್ ಸೋಕು ಕಲಡ್ಡವುಡೈನು ಸಕ್ಕರೆಲ್ನ ಅಪಗ ಒಂತೆ ನೀರು ನೀರು ಆಪುಂಡು ನೀರು ಪೂರ ದಾಲ ಪಾಡೆರಿಜ್ಜಿ ಪರ್ಂದ್ ಸಕ್ಕರೆ ಬೊಕ ಮೊಸರು ಪಾಡೋಡು ಐಟೆ ನಮ ಬನ್ಸ್ ಮನ್ಪುನಿ ನೀರು ಕಮ್ಮಿ ಆಂಡಂದು ಪಾಡ್ನಿ ಅಂಚ ಪೂರ ಇಜ್ಜಿ ಬೊಕ ನೆಕ್ ಏತ್ ಮೈದ ಬೋಡುಂದ್ಲ ನಕ ಪನ್ನೀರ್ ಆಪುಜಿ ಯಾನ್ ಚೂರು ಬೇಕಿಂಗ್ ಸೋಡಾ ಪಾಡೊಂದುಲ್ಲೆ ಅಡಿಗೆ ಸೋಡಾ ಉಂಡತೆ ಚೂರು ಪಾಡ್ನಿ ಇತ್ತೆ ಯಾನ್ ಮೊಸರು ಒಂಜಿ ಗ್ಲಾಸ್ ಮೊಸರು ಪಾಡೊಂದುಲ್ಲೆ ರಡ್ಡ್ ಪರ್ಂದ್‌ಗ್ ಒಂಜಿ ಗ್ಲಾಸ್ ಮೊಸರು ಪಾಡೊಂದುಲ್ಲೆ ನೆನ್ಲ ಸೋಕು ಮಿಕ್ಸ್ ಮನ್ಪೊಡು ಇಂಚ ನೆಕ್ ನೀರು ಪೂರ ಮಿಕ್ಸ್ ಮನ್ಪೆರೆ ಇಜ್ಜಿ ಸೋಕು ಕಲಡ್ಡಾಡು ಮಿಕ್ಸ್ ಆವೊಡು ಪರ್ಂದ್ ಸಕ್ಕರೆ ಮೊಸರು ಪೂರ ಒಂಥರ ಪುಳಿತ ಲೆಕ್ಕನೆ ಬರೋಡು ಇತ್ತೆ ಇರ್ ಬೊಲ್ಪುಗು ಮಲ್ತರ್ನ ಬಯ್ಯಾಗ್ ತಿನ್ನೊಲಿ ಒಂಜಿ 7 ಗಂಟೆ ಪೂರ ದೀವೊಡ್ನಿನ ಅಪ ಟೇಸ್ಟ್ ಆಪುಂಡು ಬೊಕ ಜೀರಿಗೆ ಪಾಡೋಡು ಜೀರಿಗೆ ಪಾಡ್ನ ಮಸ್ತ್ ಲಾಯ್ಕ್ ಟೇಸ್ಟ್ ಮಸ್ತ್ ಎಡ್ಡೆ ಇಪ್ಪುಂಡು ಮೂಲು ಮೈದ ನಮ ಅಂದಾಜಿದ ಮಿತ್ ಪಾಡೋಡು ಆಪುಂಡು ರಡ್ಡ್ ಕಪ್ಪುಂದೆ ಪನ್ನೀರ್ ಆಪುಜಿ ಅವು ಒಂತೆ ಗಟ್ಟಿ ಬರ್ಪುನೆಂಟ್ ನಮ ಪೊಡಿ ಪಾಡೋಡು ಆಪುಂಡು ಮಸ್ತ್ ತೆಳುಲೆ ಇಪ್ಪಿರಲಿ ಮಸ್ತ್ ಚಪಾತಿದ ಹಿಟ್ಟು ತಲಕನೆ ಗಟ್ಟಿಲೆ ಇಪ್ಪಿರಲಿ ಅದ ಮೀಡಿಯಮ್ ಇಪ್ಪೊಡು ಒಂಜಿ ಅಂಚ ಕಲರ್ಡ್ ಆವೊಡು ಅಂಚಾದ್ ಈತೆ ಮೈದ ಬೋಡು ಒಂದು ಪೂರ ಪನ್ನೀರ್ ಆಪುಜಿ ನಮ ಅಂದಾಜಿಗೆ ಒಂತೆಂತ ಎಕ್ಸ್ಟ್ರಾನೆ ಮೈದ ದೀವೊಂದಿಪ್ಪೊಡು ಪೋಡಂಡ ಪಾಡೊಂಡಾಂಡ್ ಮಸ್ತ್ ಗಟ್ಟಿಲ ಮನ್ಪೊಡು ಚಪ ಲಾಯ್ಕ್ ಆಪುಜಿ ಅಂಚ ಸೋಕು ಮಿಕ್ಸ್ ಮಂತೊಂಡ್ಲಿ ಬೊಕ್ಕ ಬೋಡುಂದನೆ ಬೊಕ್ಕ ಒಂತೆ ಪಾಡೊಂಡಾಂಡ್ ಸೋಕು ಮಿಕ್ಸ್ ಆವೊಡು ಗಂಟು ಗಂಟು ಪೂರ ಒರಿಯರೆ ಇಜ್ಜಿ ಐಕೋಸ್ಕರ ಕೈಟ್ಟೆ ಮಿಕ್ಸ್ ಮನ್ಪುಲೆ ಅಪಗ ಲಾಯ್ಕ್ ಬರ್ಪುಂಡು ಇಂಚ ಸೋಕು ಮಿಕ್ಸ್ ಮನ್ಪುಲೆ ಇತ್ತೆ ತುಲೆಂದು ನೀರು ಒಂತೆ ಉಂಡು ಇಂಚ ಇಪ್ಪಿರಲಿ ನೆರ್ತ್ ಚೂರು ಗಟ್ಟಿ ಬೋಡು ಐಕೋಸ್ಕರ ನೆಕ್ ಬೊಕ್ಕ ಒಂತೆ ಮೈದ ಪಾಡೋಡು ನಮ ಅಂಚಾದ್ ಈತುಂದೆ ಪನ್ನೀರ್ ಆಪುಜಿ ಅಂದಾಜಿದ ಮಿತ್ ನಮ ಪಾಡೋಡು ಆಪುಂಡು ಒಂಜಿ 2.5 ಕಪ್ ಬೋಡು ಆಪುಂಡು ಪನ್ಪೇನ
ಐತೆ ತುಳೆ ಇಂದಿತ್ತೆ ನಮ್ಮ ಕೈಟ್ ಅಂಟೊಂದುಂಡು ಇಂಚಜ್ಜಿ ನೆರ್ದು ಜಾಸ್ತಿ ಬೋಡಾಪುನಕ್ ಇತ್ತೆ ತುಳೆ ಮೂಲು ರೆಡಿ ಆತಂಡು ಇಂದಿತ್ತೆ ಗಟ್ಟಿ ಆತಂಡು ಐಕೊಂತೆ ಮಿತ್ತಿರ್ದು ತಾರೆದೇನೆ ಪೂಜಿರ್ ದೀವೊಡು ದಾಯೆಂಡ ಫುಲ್ಲು ಒಂಥರ ಗಟ್ಟಿ ಗಟ್ಟಿ ಆಪುಂಡು ಈ ಜನ ಮಂಚನೆ ಬುಂಡಿದೆ ಚಪಾತಿ ಹಿಟ್ಟು ಅಂಚನೆ ಬುಂಡು ಅಂಚ ಈಗ ಇಂಚ ತಾರೈದ ಹಿಟ್ಟು ತಾರೈದ ಎಣ್ಣೆ ಉಂಡತಿ ಐನ ಪೂಜಿದು ಆಜೆರ್ದು 7 ಗಂಟೆ ದೀವೊಡು ನಮ ಇಂಚ 7 ಗಂಟೆ ದೀಂಡ ಅವು ಮಸ್ತ್ ಲಾಯ್ಕ್ ಆಪುಂಡು ನಿಕ್ಲ ಒಂಜಿ ವೇಳೆ ಬೊಲ್ಪು ಮಲ್ಪುವೆರ್ಂಡ ರಾತ್ರಿ ಮಲ್ತದಿಲೆ ಬೊಲ್ಪುಗು ಬನ್ಸ್ ಬೊಲ್ಪದ ತಿಂಡಿಗೆ ಬನ್ಸ್ ಮಸ್ತ್ ಲಾಯ್ಕ್ ಆಪುಂಡು ಬೊಕ ಮಸ್ತ್ ಕೆಲಸಲ ಇಪ್ಪುಜಿ ನೆನ್ನೊಂಜಿ ಮಿಕ್ಸ್ ಮಂತಿಡ್ಡ ಇಂಚ ಚಪಾತಿ ಮಲ್ಪುರ ಅಂಚನೆ ಮಿಕ್ಸ್ ಮಲ್ತದಿಡ್ನಾಂಡ್ ಬೊಕ ಬೊಲ್ಪುಗ ಐಕೊಂಜಿ ಶೇಪ್ ಬರೋಡುಂದು ಇಜ್ಜಿ ಇತ್ತೆ ತುಲೆ 7 ಗಂಟೆ ಆಂಡ್ ಯಾನ್ ಬಯ್ಯಗ್ ಮಲ್ತೊಂದುಲ್ಲೆ ಇತ್ತೆ ರೆಡಿ ಆತುಂಡು ಬಯ್ಯಗ್ ಮಲ್ತೊಂದುಲ್ಲೆ ಸೋಕ್ ಆತುಂಡು ನಾಕ್ ಈ ಬನ್ಸ್‌ಗ್ ಶೇಪ್ ಪೂರ ಬೋಡುಂದು ಇಜ್ಜಿ ಇಂಚನೆ ರೌಂಡ್ ಬೋರ್ಡ್ ಅಂಚ ಪೂರ ಇಂಚ ಇತ್ತಂಡುಲ ಆಪುಂಡು ಅವು ಉಬ್ಬುಂಡಾಂಡ ಆತೆ ಉಬ್ಬುದು ಆಂಡ ಅವು ಲಾಯ್ಕ್ ಸರಿ ಆತುಂಡು ಅರ್ಥ ಇದೇನು ಒಂತೆಂತೆ ದೆತ್ತೊಂದು ಚಪಾತಿ ದಾಲೆಕಂಡ್ ಲಟ್ಟಿಸೋಡು ಐಕೊಂತೆ ಮೈದನ್ ನಮ್ಮ ಪಾಡುನ್ನ ಅಂಡ ಮೈದದ ಪೊಡಿ ಇತ್ತೆ ಐನ್ ಚೂರು ಚೂರು ಉಂಡೆ ಮಲ್ತದ ಮೈದಾ ಅವು ಚೂರು ಚೂರು ಕೈಟ್ ಅಂಟುಂಡು ಐಕಿಂಚ ಈ ಚಪಾತಿ ಎಂಚ ಮನ್ಪು ಅಂಚನೆ ಮೈದಾದ ಪೊಡಿನ್ ಪಾಡೋಡು ಪಾಡ್ದು ಇನ್ನು ಲಟ್ಟಿಸೋಣ ಮಸ್ತ್ ತೆಳು ಲಟ್ಟಿಸಾರಿಜ್ಜಿ ಅದ ಮೀಡಿಯಮ್ ಇಪ್ಪೊಡು ಅವು ಒಂತೆ ದಪ್ಪನೆ ಇಪ್ಪೊಡು ಅಪಗನೆ ಉಬ್ಬುದು ಅವು ಉಲೈ ಶೇಪ್ ಸೋಕಿಪ್ಪುಂಡು ಉಬ್ಬುದು ಅವೊಂಥರ ಲೇಯರ್ ಇತ್ತೆ ಹೋಟೆಲ್ಡ್ ಬನ್ಸ್ ಎಂಚ ಇಪ್ಪುಂಡು ಉಲೈ ಅಂಚೆ ಇಪ್ಪುಂಡು ಅಂಚ ಅಂಚಾದ ಮಸ್ತ್ ದಪ್ಪ ಮನ್ಪೊಡ್ಚಿ ಮಸ್ತ್ ತೆಳು ಮನ್ಪೊಡ್ಚಿ ದಪ್ಪ ಇಪ್ಪಡು ಅಂತ ಅದ ಇಂಚಾಂಡ ಬೊಕ ಐತ ಮಿತ್ತದ ಉಂದು ಪೂರ ಪೊಡಿ ಪೂರ ದೆತ್ತುನಾಂಡ್ ನಮ ಇಜುನ ಒಂಥರ ಪೊಡಿ ಪೊಡಿ ತೋಜುಂಡು ಐಕ್ ಇಂಚ ಪೊಡಿ ದೆಪ್ಪೊಡು ಇತ್ತೆ ಐನ್ ಕಾಯಿಪೆರೆ ಎಣ್ಣೆ ಬೆಚ್ಚಗ್ಲ ದೀವೊಡು ಇಂಚ ಒಂತೆ ದಪ್ಪ ಇಪ್ಪೊಡು ಟೇಸ್ಟ್ ಅಂತೂ ಮಸ್ತ್ ಲಾಯ್ಕ್ ಇಪ್ಪುಂಡು ಬೊಕ ನಮ ಆಯಿಲ್ ಪೂರ ಮಸ್ತ್ ದಿನ ಯೂಸ್ ಮಂತುನಲ ಪಾಡ್ಜೆತ ಅಂಚದ ಹೆಲ್ದಿ ಆದಿಪ್ಪುಂಡು ಏಪ ಪೂರ ತಿನಿರೆ ಮಸ್ತ್ ಎಡ್ಡೆ ಇಪ್ಪುಂಡು ಇತ್ತೆ ಮೂಲು ಎಣ್ಣೆ ಬೆಚ್ಚಾತುಂಡು ನಿಕ್ ಪಾಡೊಂದುಲ್ಲೆ ನೆನ್ನಿತ್ತೆ ಇಂಚ ಒಂಜಿ ಸ್ಪೂನ್ ಇಪ್ಪುಂಡತ ಇಂಚ ಒಟ್ಟೆ ಒಟ್ಟೆದ ಸ್ಪೂನ್ನ ಇಂಚಿನ ಐಕ್ ಐನ್ ಇಂಚ ತಾಗ ಒಂದು ಟಚ್ ಮಂತೊಂದು ಇಪ್ಪೊಡು ಅಪಗ ಉಪ್ಪುಂಡು ಸೋಕು ಮಿತ್ತ್ ಉಬ್ಬುದು ಬರ್ಪುಂಡು ಇಂಚ ಇಂಚ ಮನ್ಪೊಡು ಐಕ್ ಎಣ್ಣೆ ತಾಗೋಂದು ಇಪ್ಪೊಡು ಅಂಚ ಇಂಚ ಮನ್ಪುನ ಉಬ್ಬುಂಡು ಸೈಡ್ರ್ದ್ ಮನ್ಪುನಾಗ ಅಪಗ ಲಾಯಕಾದ್ ಬರ್ಪುಂಡು ಮಸ್ತ್ ಟೇಸ್ಟಿ ದಿತ್ತುಂಡು ನಿಕ್ಲೆಲ್ಲ ಟ್ರೈ ಮನ್ಪುಲೆ ಒಂತೆ ಕೆಂಪು ಕಲರ್ ಬರೋಡು ಮಸ್ತ್ಲ ಕೆಂಪತ್ತ ಬೊಕ ಕರೆಂಚಿದ್ ಪೋವು ಒಂತೆ ಕೆಂಪು ಕಲರ್ ಬತ್ತುನಾಂಡ್ ಇತ್ತೆ ನನೊಂಜಿ ಪಡುಗ ಇಂಚ ಕೈ ಇಟ್ಟು ಸ್ಪೂನ್ ಪಾಡೊಂದು ಇಪ್ಪೊಡು ಮಿತ್ತು ಬರ್ಪುಂಡು ಫಸ್ಟ್ ತಿರ್ತ್ ಪೋದಿತ್ತುಂಡಲ ಎಣ್ಣೆದು ಉಲೈ ಪೋಂಡಲ ಬೊಕ ಮಿತ್ತು ಬರ್ಪುಂಡು ಐಕ್ ಎಣ್ಣೆ ದಾಡಿಟ್ಟು ಇಪ್ಪೊಡು ಅಪಗ ಉಬ್ಬುನೆ ಇಂಚಂದೆ ತುಲೆ ಇಂಚ ಮನ್ಪುನ ಉಬ್ಬುಂಡವು ಅವೇ ತುಲೆ ಏತ್ ಸೋಕು ಉಬ್ಬುಂಡೊಂದು ದೇ ಹೋಟೆಲ್ದ ಬನ್ಸ್ ದಾಲೆಕನೆ ಇಜ್ಜ ತುಲೆ ಇಂಚ ಆತುಂಡು ಇಂಚ ಬತ್ತುನಾಂಡ್ ರಡ್ಡ್ ಸೈಡ್ಲ ಒಂಜಿ ಏಲಕ ಅನ್ಪೊಡು ಒಂಥರ ಕೆಂಪು ಕಲರ್ ಬರೋಡವು ಅಪಗ ಟೇಸ್ಟ್ ಎಡ್ಡೆ ಆಪುಂಡು ಇಜಂಡ ಒಂಜಿ ಆತು ಬೇಯ್ದಿಪ್ಪುಜಿ ಟೇಸ್ಟ್ ಲಾಯಕ್ ಇಪ್ಪುಂಡು ಜೀರಿಗೆ ಪೂರ ಪಾಡ್ದಿತ್ತಂಡ ಒಂಥರ ಟೇಸ್ಟ್ ಎಡ್ಡೆ ಇಪ್ಪುಂಡು ಇಂದೇ ಇತ್ತೆ ಕಲರ್ ತುಲೆ ಸೋಕ್ ಬತ್ತದಂಡು ರೆಡಿ ಆಂಡ್ ನಾನು ಬಯ್ಯದ ಚಾಗ್ ತಿನ್ಪುನ ಬೈಲೆ ಅಂಡ್ ನನ್ನ ದೆಪ್ಪೊಲಿ ನೆನ್ನೆ ರೆಡಿ ಆತುಂಡು ನನ್ನ ಜಾಸ್ತಿ ಪೊರ್ತು ಬುಟ್ಟು ನಾವು ಕರೆಂಚಿದು ಪೋವು ಅವು ಒರೋನೆ ಫಸ್ಟ್ ಕೊರ ಉಬ್ಬುಂಡು ಬೊಕ ಬೊಕ ಉಬ್ಬ್ಯರೆ ಉಪ್ಪುಜಿ ಫಸ್ಟ್‌ಗ ಐನ್ ಪಾಡಿ ಕೂಡಲೇ ಉಬ್ಬ್ಯರೆ ಶುರು ಆಪುಂಡು ಅಪಗ ಎಣ್ಣೆದ ಉಲಾಯಿಡ್ ಇಪ್ಪೊಡು ಮಿತ್ತ್ ಬಣ್ಣಗ ಇಟ್ನ ಸ್ಪೂನ್‌ಡು ಇಂಚ ಇಂಚ ಮಂತ ಓಂದು ಇಪ್ಪೊಡು ಅಪಗ ಅವು ಸೋಕು ಆಪುಂಡು ಇಂದು ಇತ್ತೆ ಟೇಸ್ಟ್ ಐನ ಬನ್ಸ್ ರೆಡಿ ಆಂಡ್ ನಿಕ್ಲೆ ಅಲ್ಲ
ಟ್ರೈ ಮನ್ಪಲೆ ಇಷ್ಟ ಆಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ.